ಹಲೋ ನಮಸ್ಕಾರ ಮಾತಾಡಿಲ್ಲ ಯಾನ ದಿವ್ಯ ಹರಿಪ್ರಸಾದ್ ಎನ್ನ ಯಾನ್ ದಾದಪನ ಒಂದಿಲ್ಲ ಬಣ್ಣ ಸುರೂಪು ದಾದಪನ ಬಣ್ಣ ಮಸ್ತ್ ಜನ ವೀಡಿಯೋಸ್ ತಗೊಂಡಿಲ್ಲಾರು ಒಂದು ದಾದಪಂಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಒಂಜಿ ಲೈಕ್ ಮನ್ಪ್ಲೆ ನಿಕ್ಲ ನಾ ಸಬ್ಸ್ಕ್ರಿಪ್ಷನ್ ಇಟ್ಲ ಲೈಕ್ ಅಂಚಿನ ಒಂಜಿ ಕಮೆಂಟ್ ಎಂಕ್ಲೆ ಮಸ್ತ್ ಖುಷಿ ಆಪುಂಡು ದಯಮಲ್ತದೆ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪಂದು ಮಸ್ತ್ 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 ಕೈ ಮುಗಿದಕ್ಕೆ ಏನೊಂದಿಲ್ಲ ಇನಿ ನಾನು ಪಿದಾಡೊಂದಿತ್ತೆ ಆ್ಯಕ್ಚುಲಿ ಕುಜಾಪ ಚಂಡೆ ಉಂಡು ಇನ್ನು ನಾನು ಪಿದಾಡೊಂದಿತ್ತೆ ದಾಯಪಂಡ ನಮಗೆ ಇನಿ ಫಸ್ಟ್ ಡೇ ಸ್ಕೂಲ್ ಪೋಪುನು ಇದು ಅಂಗನವಾಡಿಗೆ ಬುಡ್ದು ಪೋಂದಿತ್ತೆ ನನ್ನ ಬೊಕ್ಕ ರೆಗ್ಯುಲರ್ ಕ್ಲಾಸ್ಗೆ ಪೋಡಾಯೆ ಸೊ ಮುಲ್ಪನೆ ಇಂಕ್ಲ ಕೈತ ಸಹಾರಾ ಇಂಗ್ಲೀಷ್ ಮೀಡಿಯಂ ಸ್ಕೂಲ್ಗೂ ಜಾಯಿನ್ ಮಾಡ್ಪದೆ ಇತ್ತದ ಪಂಡ ಇಂಕ್ ಮಸ್ತ್ ಖುಷಿ ಒಂದುಂಡು ಯೂನಿಫಾರ್ಮ್ ಪಾಡೋದು ಪೋಪುನ ಪರ ತೋಡೊಂದು ಮಸ್ತ್ ದಿನದಿಂದ ವೆಯ್ಟ್ ಮಾಡ್ಕೊಂಡಿದ್ದೆ ಫೈನಲಿ ಅವು ದಿನ ಇನಿ ಬರ್ತದೆ ಅಂಚ ಯಾನ್ಲ ರೆಡಿ ಆಗೊಂದಿಲ್ಲ ಆಯನೊಂಜಿ ಇನಿ ಒಂದಿನ ಬುಡ್ದು ಎಲ್ಲೆಡ್ ಬೊಕ್ಕಾಯಿ ವ್ಯಾನ್ ಇಡ್ಬೋಪು ಇನ್ನೊಂದಿನ ಬುಡ್ದು ಬರ್ಕ ದಾದ ಮನ್ಪುವೆ ಅಯ್ಯವುಲು ಪೋಯ್ಲಕನೆ ಕೆಲವು ಜೋಗು ಬುಳ್ತೋದಿಪ್ಪ ಗೊತ್ತು ನಿಂಗೆ ಫಸ್ಟ್ ಡೇ ಅಮ್ಮೆ ದಾದ ಬುಲಿಪ್ಪೇನ ದಾದ ಕತ್ತೆ ಬಂದು ತೂಕ ಬಂದು ಬುಲಿಪ್ಪೆ ಬಂದು ಅಷ್ಟ ಆಸೆ ಇನ್ನೊಂಜಿ ಇನ್ನೊಂದಿನ ಬುಡ್ದು ಬರ್ಕ ಬಂದು ಅಂಚ ಸೊ ಎನ್ನೊಡಿಗೆ ನಿಕುಲ್ಲ ಬಲೆ ಅಂಚೆನೆ ಈ ವರ್ಷ ಏರ್ ಪೂರ ಜೋಕುಲು ಬಿಟ್ಟೆಲು ಪೂರ ಸ್ಕೂಲ್ ಜಾಯ್ನ್ ಆಗೋದಿಲ್ಲನ ಅಕ್ಕಲ್ನ ಅಪ್ಪೆಲ್ಲಿಗೆ ಸುರು ಆಲ್ ದಿ ಬೆಸ್ಟ್ ಬಂದಿಲ್ಲ ದಯಪಂಡ ಅಕ್ಕಲಿಗೆ ಆ ಟಿಫಿನ್ ಅವು ಒಂದು ಪೂರ ಪ್ಯಾಕ್ ಮಾಡ್ಕೊಂಡಾಗ ಆಪುಣ ಅಂಚೆನೆ ಕರೆಕ್ಟ್ ನಿಂಗೆ ಪನ್ವಾರ ಗೌರ್ಮೆಂಟ್ ಸ್ಕೂಲು ಅನ್ನ ಭಾಗ್ಯ ಅವು ಪೂರ ಉಂಡು ಅಂದು ಸರಿ ಅವಳ ಒಂಜಿ ಎಡ್ಡೆ ವಿಷಯನೇ ಅಂಚಿನ ಒಂದುಲ ಮಕ್ಕಳಿಗೆ ಟಿಫಿನ್ ಬಾಕ್ಸ್ ಅವು ಒಂದು ರೆಡಿ ಮನ್ಪುನ ಒಂಜಿ ಖುಷಿಯೇ ಬೇತೆ ಜೋಕ್ಲೆಗೆ ಅಕ್ಲೆ ಏತ್ ತಿನ್ಪ ಆತ ಕೊರ್ದು ಬಂದು ಅಂಚೆ ಮಕ್ಕಳಿಗೆ ರೆಡ್ ಟಿಫಿನ್ ಬಾಕ್ಸ್ ಉಂಡು ಒಂಜಿ ಸ್ನ್ಯಾಕ್ಸ್ ಬಾಕ್ಸ್ ಬೊಕ್ಕ ಲಂಚ್ ಬಾಕ್ಸ್ ಸೊ ರೆಡ್ಡೇನು ರೆಡಿ ಮಂತ್ ವಾಟರ್ ಬಾಟಲ್ ರೆಡಿ ಮಂತ್ ತೀರ್ತಾವು ತಿರ್ತು ಇತ್ತಾಯನ ಆಯನ ಪಿದಾಡ್ಪಾದ ಕುಲ್ಲದೆ ಯಾನಿತ ಪಿದಾಡ್ನು ಇತ್ತ ನಪ್ಪ ಪೋಯ್ ಬಲೆ ಪೊರ್ತಾಂಡು ಆಲ್ರೆಡಿ ಪೊರ್ತಾಂಡು ಸೊ ನಮ್ಮಲ್ಲ ಪೊಯ್ ಜೋರ್ ಬಸ್ಸ ಬರೋದುಂಡು ಆಂಡಲ ಮಸ್ತ್ ಜೋಕುಲು ಪೂರ ಕೆಲವು ಜೋಕುಲು ಬುಲ್ತೊಂದುಲ್ಲ ಆ್ಯಕ್ಚುಲಿ ಮೇಲೆ ಮೋನೆ ಪೂರ ಪುಲಿ ಆಂಡವೆ ಬಟ್ ಬುಲ್ತುಜಿ ಸೇಫ್ಲಿ ಹೋದ ಕುಲ್ಲಿ ಮಸ್ತ್ ಖುಷಿ ನನ್ನ ಈ ಮೂಜರ ಆಪುನ್ ತೋಜುಡು ಇಲ್ಲಕ್ಕೆ ಬಂದಾಗ ಸೊ ಅಡೆ ಮುಟ್ಟ ತೂಕ ದಾದ ದಾದ ಆಪುಂಡು ದಾದ ಮಲ್ತೆರ್ ದಾದ ಬಂದು ಆಡನೆ ಕೇನ್ಗ
ಸೊ ಅಡೆ ಮೂಟ ಏರ್ ಮತ್ತ ಎನ್ನ ವೀಡಿಯೋಸ್ ಅಂತೂ ಒಂದಿಲ್ಲ ಕೊಡೋರ ಪರೊಂದಿಲ್ಲ ಈ ವಿಡಿಯೋ ಇಷ್ಟ ಆದಿತ್ತು ನಾ ಇಷ್ಟ ಆಯ್ಜಿನಲ್ಲ ಒಂದು ಲೈಕ್ ಮನ್ಪ್ಲೆ ಅಂಚೆನೆ ಒಂದು ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಪ್ಲೀಸ್ ಏರ್ ವಿಡಿಯೋ ತೂವಂದೆ ಸಾರಿ ಏರ್ ಸಬ್ಸ್ಕ್ರಿಪ್ಷನ್ ಮನ್ಪಂದೆ ವಿಡಿಯೋ ತೊಂದಿರುತ್ತೆ ಮತ್ತು ಒಂದು ಸಬ್ಸ್ಕ್ರಿಪ್ಷನ್ ಮನ್ಪ್ಲೇ ಪನ್ನೊಂದು ಇನ್ನಿತ ಈ ವಿಡಿಯೋ ನೀಡೇ ಏನು ಮಂತದಲ್ಲ ನೆಕ್ಸ್ಟ್ ವಿಡಿಯೋ ಬರ್ಪಣ ಮೂಟ ವೆಯ್ಟ್ ಮನ್ಪ್ಲೇ ಪನ್ನೊಂದು ಟಾಟಾ ಬಾಯ್ ಬಾಯ್